పోయిನಿ. ಓ ಮೈ ಗಾಡ್. ನಿಮ್ಮ ಮೊದಲ ಕಾರು? ವಾವ್, ಗುರುಕಿರಣ್ ಸರ್. ಓಕೆ, ಫಸ್ಟ್ ಬರ್ತೀನಿ ಕಿಚ್ಚ ಸುದೀಪ್ ಸರ್ನ ಉದಾರಿ. ಜ್ಯೋತಿ ಥಿಯೇಟರ್. ಓ ಮೈ ಗಾಡ್. ಸೊ ಇರ್ನ ಇತ್ತ ಎದುರು ಒಂಜಿ ಬೌಲುಡು ಒಂದಾ ಚೀಟಿಲೇನಿ ಅಂದೀತೆ. ಸೊ ಚೀಟಿಡ್ ದಾದ ಪಂಡ ಒಂಜಿ ವಸ್ತುದ ಪುದರ್ ಅತನ ಒರಿ ವ್ಯಕ್ತಿನ ಪುದರ್ ಉಂಡು. ಅವೆ ನೀರು ದೆತ್ತದ್ದು ಆ ವ್ಯಕ್ತಿನ ಬಗ್ಗೆ ಮಿನಿಮಮ್ ಒಂಜಿ 30 ಸೆಕೆಂಡ್ ಪಾತೆರೋಡು. పోయిನಿ. ಓ ಮೈ ಗಾಡ್. ಫಸ್ಟ್ ಬರ್ತೀನಿ ಕಿಚ್ಚ ಸುದೀಪ್ ಸರ್ನ ಪುದರ್. ಮಿರ್ನ ಬಗ್ಗೆ ಪಾತೆರ್ನಾತಲ ಒಂಜಿ ಆ ಲೆವೆಲ್ದ ಕಲಾವಿದ ಆಗ್ತಿಯಾನೆ. ಸೊ ಕಿಚ್ಚ ಸುದೀಪ್ ಸರ್ ಪಂಡ ಅರನ್ ತೂಣಗನ ಒಂಜಿ ಸ್ವಾಗ್ ಸ್ಟೈಲ್. ಸೊ ಅರ್ನ ಒಂಜಿ ಎಂಟ್ರಿ ಆದುಪ್ಪು, ಸೊ ಅರ್ನ ಒಂಜಿ ವಾಯ್ಸ್ ಆದುಪ್ಪು, ಸೊ ಆರು ಪ್ರತಿ ಒಂಜಿ ಸಿನಿಮಾನ ದೆತ್ತೊಂದಂಚಿನ ಒಂಜಿ ಸೀರಿಯಸ್ನೆಸ್ ಆದುಪ್ಪು, ಅರ್ನ ಆ್ಯಕ್ಟಿಂಗ್ ಲೆವೆಲ್ ಆದುಪ್ಪು. ಆ್ಯಂಡ್ ಪ್ರತಿಯೊಂದು ಸಿಚುವೇಶನ್ಲ ಒಂಜಿ ಇಂಟರ್ವ್ಯೂ ಕೊರ್ನಗಲ ಆರು ಪಾತೆರ್ನಾಗ ಆ ಪಾತೆರದ ಪಿರ ಉಪ್ಪುನಂಚಿನ ನಾಲೆಜ್ ಆದುಪ್ಪು. ಸುದೀಪ್ ಸರ್ ಪಂಡ ಒಂಜಿ ಭಾರಿ ಮಲ್ಲ ಎಸೆಟ್ ನಮ್ಮ ಕನ್ನಡ ಸಿನಿಮಾ ರಂಗಕ್ಕೆ. ಆ್ಯಂಡ್ ಆ್ಯಕ್ಟಿಂಗ್ ಪನ್ನಾಗ ಪ್ರತಿ ಊರಿಯೆಲ್ಲ ಅರ್ನ ಸಿನಿಮಾನ್ ತೂದು ಕಲ್ಪೊಡಾಯನ ಅಂಚಿನ ಒಂಜಿ ಕಲಾವಿದೆ. ಎಸ್, ಸೆಕೆಂಡ್ ಒನ್. ಓ, ನಿಮ್ಮ ಮೊದಲ ಕಾರು? ಎನ್ನ ಸುರೂತ ಕಾರು ನಾನು ರಿಡ್ಸ್ದು ಇದ್ದೀನಿ. 2016 ಇದ್ದೀನಿ. 2017 ಎತ್ತಿನ ಕಾರು ರಿಡ್ಸ್. ಎನ್ನ ಫಸ್ಟ್ ಕಾರ್ ರಿಡ್ಸ್. ಇತ್ತೆಗಳ ವೆರಿ ಸ್ಪೆಷಲ್ ಅವು. ಐ ಮಾರ ಮನಸ್ಸಿದ್ದಾಂಡೆ. ಬಟ್ ಅವು ಸಿನಿಮಾಗೆ ಯೂಸ್ ಮಲ್ತು ಲಾಸ್ಟ್ ಹೋಗಿ ಅವೇ ಬಂದು ಎನ್ನಡ್ದು ಅವಂದು ಮಾರ. ಸೊ ಬೇತೆ ಕಾರ್ ತೆಪ್ಪಾರೆ ಹಂಗೆ ಒಂದು ಫಂಡ್ ಶಾರ್ಟೇಜ್ ಅಂಡ್ರೆ ರೆಡ್ ಕಾರ್ ದೀವನ್ನದು ಮಲ್ಲತ್ತೆ ಸಂಚಾದ ಮಾರಾಡಂಡೆ. ಎಸ್. ವಾವ್, ಗುರುಕಿರಣ್ ಸರ್. ಓಕೆ, ಗುರುಕಿರಣ್ ಸರ್ನ ಬಗ್ಗೆ ಏನು ಪಂಡ್ರೆ ನೆಚ್ಚಿದೆ. ಬಟ್ ಏತೋ ವೇದಿಕೆ ಬಂತೆ ಗುರುಕಿರಣ್ ಸರ್ ಏನೊಂಜಿ ಅಣ್ಣೆ ಎತ್ತಿಲಕ್ಕ ಅಂತನಲ್ಲಿ ಕನ್ನಡ ಸಿನಿಮಾ ರಂಗಡ್ ಎಂಕ್ ಎನಿ ಟೈಮ್ ರಾತ್ರದ ಪೊರ್ತುಲ ಒಂಜಿ ಕಾಲ್ ಮಲ್ತದ ಹೆಲ್ಪ್ ಕೇನೊಲಿ ಸಪೋರ್ಟ್ ಕೇನೊಲಿ ಇಂದು ಒಂಜಿ ಇರಾಲ್ ಎತ್ತಂದಾಂಡ ಅವು ಗುರುಕಿರಣ್ ಸರ್ ಅಂತನೊಲಿ ಏತೋ ವೇದಿಕೆಡ್ ಆರು ಓಪನ್ ಆದ್ ಬಂತೇರು ಎನ್ನ ಬಗ್ಗೆ ಮಸ್ತ್ ಪುಗರ್ದು ಪಾತಿರ್ದೇರು. ಕಾರಣ ಶೋಸ್ಡ್ ಮಲ ಶೋಸ್ಡ್ ಎಂಕ್ ಆ್ಯಂಕರಿಂಗ್ದ ಅವಕಾಶ ಕೊರ್ದು ಸಪೋರ್ಟ್ ಮಲ್ದೇರು. ಎನ್ನ ಸಿನಿಮಾಗೆ ಎನಿ ಟೈಮ್ ಸಿಂಗಿಂಗ್ ಅಂತೂ ಆರು ಪೇಮೆಂಟ್ ಸಮೇತ ಯಾನ್ ಕೇಂಡಲ್ಲ ಅರ್ಧದೊಂಜೇರು. ಇದು ಬೇತೆ 6ನೇ ಲೆವೆಲ್ ಸಿಂಗರ್ನಾಗ ನಾವು ಫಸ್ಟ್ ಪೇಮೆಂಟ್ ಪಾತಿರೋ. ಬಟ್ ಅವು ಮಾತ್ರ ಲಾಸ್ಟ್ ಪಾತಿರೋ ಅವಳ ಪಾತಿರು ಜರಾರು ಆರು ಯಾನ್ ಸಾಂಗ್ ಪನ್ನಡ ಬಣ್ಣ ಏಪ ಅಂದ್ ಮಾತ್ರಗೇನು ಏಪ ಓಲು ಸಾಂಗ್ ಕಡಪಡು. ಸೊ ಎನ್ನ ಒಂಜಿ ಸಿನಿಮಾ ರಂಗದ ಒಂಜಿ ಅಣ್ಣೆ ಎತ್ತಿನಾಕ ಅಂತ ಗುರುಕಿರಣ್ ಸರ್. ಜ್ಯೋತಿ ಥಿಯೇಟರ್. ಓ ಮೈ ಗಾಡ್, ಜ್ಯೋತಿ ಥಿಯೇಟರ್ ಐದ ಬಗ್ಗೆ ಎನ್ನು ನಗನೆ ಇಂಕ ಇತ್ತು ಬೇಜಾರಾಪುಂಡು. ಯಾಕಂಡ ಗಿರಿಗಿಟ್ ಸಿನಿಮಾ ಅಂತ ಪಂಡಾಗನೆ ಫಸ್ಟ್ ನಮ್ಮ ಮಂಡೆಗೆ ಬರ್ಪುನ ಒಂಜಿ ಕ್ರೌಡ್ದ ಪಿಕ್ಚರ್ ಇತ್ತನ ಅವು ಜ್ಯೋತಿ ಥಿಯೇಟರ್. ಯಾಕಂದ್ರೆ ಹಿಂಗೆ ಇತ್ತಲ ನೆನಪುಂಡು ಒಂಜಿ ದಿನ ಪೊಲೀಸ್ ದಾಗ್ಲೆ ಹಿಂಗೆ ಅವತ್ತು ನೇರು ನಿಂತಿರು ಎಂಗ್ಲೆ ಉಳೆ ಬದ್ದದು ಏನ್ರಿ ಇದು ಇಲ್ಲಿ ಕಂಟ್ರೋಲ್ ಮಾಡೋಕ್ಕಾಗ್ತಿಲ್ಲ ಅಂತ. ಯಾಕಂದ್ರೆ ಅವ್ರು ಒರ್ಮನ್ ಓದಿಡ್ದು 1,000 ಮುಟ್ಟ ಸೀಟಿಂಗ್ ಕೆಪಾಸಿಟಿ ಇತ್ತೀನಿ. ಒಂಜಿ ದಿನ ಹಿಂಗೆ ಇತ್ತಲ ಗೊತ್ತು 5 ದಾನಿ ಬಯ್ಯದ ಶೋ ಉಲಾಯ್ಡು 1,000 ಜನ ಉಳ್ಳೇರು, ಪಿದಾಯ್ಡು 1,000 ಜಾಸ್ತಿ ಜನ ಉಳ್ಳೇರು. ಕೆಲವರು ಟಿಕೆಟ್ ದಿಕ್ಕೊಂದಿಜ್ಜಿ ಇರನ್ನಿಲ್ಲ ಅಕ್ಲು ಪಿದಯ್ ಬರೋದಿಲ್ಲೇರು 2,000 ಜನ ಆ ಜಂಕ್ಷನ್ ಉಳ್ಳೇರು. ಮೂಲು ಪಿದಾಯ್ಡು ಗಾಡಿದ ಬ್ಲಾಕ್ ಜನಕುಲ್ಲ ಪಿದಾಯ್ ಉಳ್ಳೇರು. ಪೊಲೀಸ್ಗಳಿಗೆ ಅವನಿಗೆ ಏನು ಮಾಡಿ ನಾವೇನು ಮಾಡ್ಬೇಕ್ರಿ, ನೀವೇನಾದ್ರು ಪ್ಲ್ಯಾನ್ ಮಾಡಿ ನಿಮ್ಮ ಸಿನಿಮಾಗೆ. ಸೊ ಅವು ಕೊರೊಂದಿತ್ತಿನ ಖುಷಿ ಇತ್ತು ಎನ್ನನಾಗ ಜ್ಯೋತಿ ಥಿಯೇಟರ್ ಜೊತೆ ಮಾರ ಅಂತ ಕೊಂಚ ಆಪನ ಬೇಜಾರು. ಸೊ ಇತ್ತೆಲ್ಲ ಒಂಜಿ ತುಳು ಸಿನಿಮಾಗೆ ಸಿಂಗಲ್ ಥಿಯೇಟರ್ದ ಕೊರತೆ ಅವು ಆತು ಮಲ್ಲ ಕೊರತೆಯಿಂದ ಅವನು ಪಂಡ ಜ್ಯೋತಿ ಥಿಯೇಟರ್ ಇಜ್ಜಂದಿನ ಹತ್ರ. ಸೊ ಅವು ಎಂಕ್ಲೆಗೆ ಒಂಜಿ ಇಮೋಷನ್ ಏಪಾಗಲ್ಲ ಅವು ಕೂಡ ಅಂಚ ಆಪಣ ಹೆಜ್ಜ ಗೊತ್ತುಜ್ಜಿ ಆಂಡ ಭಾರಿ ಖುಷಿ ಎಂಕ್ಲೆಗೆ. ಓಕೆ, ಸೊ ಲಾಸ್ಟ್ದ ಓಕೆ ನೆತ್ತ ಬಗ್ಗೆ ಪಾತಿರದೆ ಬಲೆ ತೆಲಿಪಾಲೆ ಡೆಫಿನೆಟ್ಲಿ ನನ್ನ ಲೈಫ್ಡ್ ಒಂಜಿ ಎನ್ನು ನಂಚಿನ ಕೆಲವು ವಿಷಯ ಇತ್ತು ಲೈಫ್ ಟರ್ನಿಂಗ್ ಪಾಯಿಂಟ್ ಒಂದು ಅವು ಬಲೆ ತೆಲಿಪಾಲೆ. ಯಾಕಂಡ ಅವು ಇದು ಸಿನಿಮಾ ಮಾತ್ರ ಐದು ಬೊಕ್ಕ ಹಿಟ್ ಆಯ್ನಿ. ಬಟ್ ಆ ಟೈಮ್ಡು ಇನ್ ಜನ ತೂದು ಇದು ಗಿರಿಗಿಡ ಆಗ್ಬೇಕು ಸುಮಾರು ಜನ ಒಂದು ಜನ ತೂದು ಪನ್ ಬೇರೆ ಹೀರೋ ಮಾರ ನನ್ನ ಆ್ಯಕ್ಟರ್ ಮಾರ ಅಂದೆ. ಬಟ್ ಆ ಟೈಮ್ಡು ಬಲೆ ತೆಲಿಪಾಯಲ್ದೆ ಒಂದು ರೆಕಗ್ನೈಸ್ ಮಲ್ತೊಂದಿತ್ತಿರ್ದಂಡ ಒಂಜಿ ಆ ಶೋ ಕೊರ್ನಂಚಿನ ಒಂಜಿ ರೆಸ್ಪೆಕ್ಟ್ ಇಂಕ್. ಸೊ ಅವು ಬಲೆ ತೆಲಿಪಾಲಿ ಏಪಾಗ್ಲ ಸ್ಪೆಷಲ್ ಇಂಕ್.